ಲಕ್ಷ್ಮೀ ದುಂಬುದು ಒಂದು ಅಂಚೆ ಅರ್ಧನೇಶ್ವರ ದುಂಬುದು ಒಂದು ಅಂಚೆ ಮಾಗನ ಅಧಿಕಾರ ಮೌರ್ ಸತ್ಯನ ದುಂಬುದು ಒಂದು ಅಂಚನೆ ಕುಲದೇವರ ಬಾಬು ಸ್ವಾಮಿ ಈಗ ಸತ್ಯನ ದುಂಬುದು ಅಂಚನೆ ಹೊಸ ಪೇರು ಎಣ್ಣೆ ಬಿಡೋದು ಒಂದು ಸಂತೋಷ ಸ್ವೀಕಾರ ಮಾಡ್ತಿದ್ದು ಹೋಗುದು ಗಂಡ ಅಂತ ತಂದ ದೋಷದ ಪಾಲಿತನ ಕೂಡು ಬರ್ತದೆ ಯಾವುದನ್ನ ತುಂಬ ಪಿರಾತ ನನಗೆ ಗೊತ್ತಿದ್ದು ಅಂಚೆತ್ತನ ಪೊರ್ಲೂರು ಹೆಂಗೆ ರಕ್ಷಣೆ ಮಾಡ್ಕೊಳ್ಬೋದು ಸುಮ್ಮನೆ ಹೊಸ ಪೇಪರ್ ಬತ್ತಲ್ಲ ಕೈ ಕೊಡಲಿ ಬತ್ತಲ್ಲ ಕೈ ಕೊಡಲಿ ಪಡೆಯರು ಬತ್ತಲ್ಲ ಸ್ವಾಮಿನಪ್ಪಣೆ ಭೂಮಿ ತಾಯಿ ದರ್ಶನ ತಗೊಂಡಿಗೆ ಬಣ್ಣದ ಬಗ್ಗೆ ಹಿರಿಯ ಹಾಕಣದ ರಮಣ ತುಂಬಿ ಒಂದು ಗ್ರಾಮೀಣ ರಾಜ್ಯ ಬರಬೇಕು ಕೋಟೆ ಲಕ್ಷ್ಮೀನರಸಿಂಹ ದೇವಿ ಐಯೂರು ಉಳ್ಳಾಕಲು ಅರ್ಧನಾರೇಶ್ವರ ನಾಗಬೊಮ್ಮೇರು ಅಂಚೆ ಜಾಗೃತ ಸರ್ವಶಕ್ತಿಗಳು ಮತ್ತು ದುಂಬಿಯನ್ನು ಕರೆಟ ಒಬ್ಬರು ನೀರ್ಕೊಂಡು ಬತ್ತೊಂದು ಹತ್ತು ಗಂಗನಾಡ ಸತ್ಯಗೂ ಪಡೆಯರು ಬರ್ತಾನೆ ಪಡೆಯರು ಸಂತೋಷ ಹೊಸಗಡಿ ಸೇವೆಗೂ ಕುಟುಂಬ ಸಂಸಾರ ಸರ್ವೆಲ್ಲ ಇನ್ನ ಬುಲೆ ಬರ್ತಾನೆ ಅಧಿಕಾರದ ಮಂಡಳಿ ಪ್ರಥಮದ ಸೇವೆ ಬಂದಿದ್ದ ಕೊಂಗನಾಡದ ಸತ್ಯ ಹೊಸತ್ರ ಆ ಪ್ರಕಾರ ಚಿನ್ನದ ಗಂಡದ ಅಧಿಕಾರ ಪಡೆಯುವುದು ಬರ್ತಿದ್ದ ಅಪ್ಪೆ ಮನೆಯಲ್ಲಿ ಸಾವಿರ ಸೀಮೇಡಿ ಸಣ್ಣ ಮುಂಡನ ರುಣ್ಣನೆ ಚೆಂಡಾಡುವುದು ಭದ್ರಕಾಳಿ ವರ್ಗದ ಪುರಾಪುರ ಮೇರೆಯೊಂದು ಒಂದು ತಿಂಗಳ ಸೇವೆ ಸಾನ್ಯವಾದ ಮತ್ತಿನ ಅಪ್ಪೆ ಇನಿತಾತು ಪುರ್ತುಕು ಬಲಿಮಮ್ಮ ನೇರ ಒಂಜಿತನ ಪುರ್ತುಗಳಿಗೆ ಅಪ್ಪೆ ಎಂಗರು ಮಾನವೀರು ಒಂಜಿತಿರಣ ಉರ್ಮದಿರಿಯಂದು ಬಂದದಿರಣ ಬತ್ತಾತಿರನ್ನು ಏರೋರು ಪುರ್ತರು ಕಾಲಿಗಳಿಗೆ ವಿಷತ್ತ ಪಾಲಿತನ ಕಟ್ಟುಪಾರಾದು ಅಮೃತಗಳಿಗೆ ಮುಖ್ಯಮಂತ್ರಿಗೆ ಮಲ್ಪಾದು ಆಪುನ ಕಾರ್ಯ ಅಪ್ರಸಪ್ತ ದೇವತೆ ಒಟ್ಟು ಕೊಡು ಬರ್ಕೊಂಡು ಪುಣ್ಯವಾಗಿರ್ತದೆ.
ದಮ್ಮಿ ಸಂಸಾರ ಕುಟುಂಬಸ್ಥರು ಇಷ್ಟಪತ್ತರು ಬತ್ತಿ ಪಿನ್ನೆರು ರಾಜ್ಯ ಕೂಡಿ ಕಲಟು ನೂಲುಪಾಲು ಬ್ರಹ್ಮತ್ವ ಗುತ್ತು ಮನಸ್ಥಾನ ಜಾಗ ಜಾಗದ ಪಂತನ ದುಮ್ಮುದಿ ಒಂದು ಅಧಿಕಾರದ ಮನ್ನಡು ಗುರಿಕಾರ್ಲು ಪತ್ತು ಸಮಸ್ತರು ಸೇರಿಂಚಿನ ದಿನಾಮಾನಡು ನಮ ಸತ್ಯಲುಗು ಸಿರಿಸಿಂಗಾರದ ಸೇವಕರುಡು ಪನ್ಪುಂಚೆತ್ತಿನ ಪಟ್ಟ ಬರಗೆದ ಸೇವೆ ಪ್ರಕಾರವಾದ ಕೋಡದಾತು ಬರ್ತುಗು ಕಾಲಾದಿ ಕರೆದು ವರ್ಷಾದಿ ಬತ್ತದು ವರ್ಷಾದಿ ಕರೆದು ಕಾಲಾದ ಸೇವೆ ಪ್ರಕಾರ ದೈವ ಪರಮಾತ್ಮ ಬಂದಲ್ಲಿ ಜೋಗದ ರೂಪಡುವತದು ಸಂಸಾರಗ ತಾನುಲ್ಲ ಪನ್ಪುನ ಬಲಭಾಷೆನು ಗುರ್ದು ಅರ್ಣಮುಖಮೂರ್ತಿ ರಾವಣ್ ಇನಿತಾತ್ ಬರ್ತುಗು ಗೋದೋಳಿ ಮೂರ್ತುಡು ಪ್ರಥಮದ ಕೊಂಗನಾಡದ ಸತ್ಯದೇವತೆಗೆ ಕೊರ್ಪೊಂಚುತ್ತಿನ ಸೇವೆ ಆ ಪ್ರಕಾರ ಕಟ್ಲ ಪ್ರಕಾರ ಗ್ರಾಮನೇ ವೈಭವಡು ಕಾಪುನ ಗ್ರಾಮ ದೇವೇರಿ ಲಕ್ಷ್ಮೀ ನರಸಿಂಹದೇವರನ್ನ ಪಾದುಗು ತೆರೆತಗ್ಗಾದ ಅರ್ಧನಾರೀಶ್ವರ ದೇವರನ್ನ ಅನುಗ್ರಹನ ಬತ್ತೊಂದು ಮೂವರು ಉಳ್ಳಾಕ್ಲನ ಪಂತನ ಬತ್ತೊಂದು ಜಲಾದಿ ಕಟ್ಟೆಡೆ ಅಪ್ಪೆ ಉಳ್ಳಾದಿ ನೆನವರಿಕೆ ಮಲ್ತೊಂದು ಮಾಣ ಕಟ್ಟೆಡೆ ಮಹಾದೇವಿ ಕೊಲ್ಲೂಡು ಮುಕಾಂಬಿಕೆ ಸಿರ್ಸಿಡು ಮಾರಿಕಾಂಬೆ ಏಳುಗುಡಿ ಅಪ್ಪೆಮಮ್ಮಾಯನ ಧರ್ಮಗು ತೆರೆತಗ್ಗಾದ ಅಧಿಕಾರದ ಮಂಡಡು ಕರಂಜ ಗುತ್ತದು ಪಣ್ಣಿನೇನು ಫಲಿಪಾದ ಬಿತ್ತಿನೇನು ಕೊಡಿಪಾ ಒಂದು ಬತ್ತಿನ ಸತ್ಯ ದೈವರಾಜ ಮಾಯಕರಲ್ಲ ಸರ್ವ ಪರಿವಾರ ಶಕ್ತಿಲ್ಲ ದೈವರಾಮ ಮಾಯಕರಲ್ಲ ಸಾರು ಬಳಿಕೆ ಸಂಕಲಿಕೆದಾರನ ನಿರ್ಪುನದು ಮುದಿ ಒಂದು ಭೂಮಿ ತುಂಬಿನ ನಾಗಬ್ರಹ್ಮಣೆ ಸಾರಥ್ಯ ಮಲ್ತೊಂದು ಮೂಲದ ಸರ್ವ ಪರಿವಾರ ಶಕ್ತಿಯನ್ನು ಮಾತ ನೆನವರಿಕೆ ಮಲ್ತೊಂದು ಅಧಿಕಾರದ ಮನ್ನಡು ಸರ್ವ ಶಕ್ತಿಯನ್ನು ನೆನವರಿಕೆ ಮಲ್ತೊಂದು ಕುಟುಂಬಡು ಕರೆದು ಪೋತಿನ ಹಿರಿಯಾಕ್ಲಿನ ಮತ ಕಾಲುಗಳಿಗೆ ನೆನವರಿಕೆ ಮಲ್ತೊಂದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಕ ಏಕಾರಾಶಿಯ ಒಂದು ಅಪ್ಪೆ ಜೋಕುಲು ಮೆಗ್ಗೆ ಪಲೆ ತಗೆ ತಂಗಡಿ ತಮ್ಮಲರ್ವತೆ ಇಷ್ಟಪತ್ತೇರ್ನು ಕೂಡ್ಪಾಡಾದು ಪತ್ತು ಎಸಲು ಪತ್ತದು ನಡುವಾರ ಸತ್ಯ ದೇವತೆನು ನಿಜರೂಪಡಲಿ ಪೊಂಚುತ್ತಿನ ಪೊರ್ತುಗಳಿಗೆ ಅಪ್ಪೆ ಮಿತ್ರ ರಜತ ಗಿರಿಟೆ ಆದಿಮಾಯೆ ಸ್ವರೂಪಿಣಿಯಾಯಿ ಚಿತ್ತನ ಅಪ್ಪೆ ದೈತ್ಯ ಪಿಂಡ ನಾಶ ದೇವಪಿಂಡ ವರಿಪರೆಗು ಬೋಡಾದು ಕಾಳಿ ಮಾಕಾಳಿ ಚಕ್ಕಾಳಿ ಪುಂಚಿತನ ಪುರಾಪುಡು ಮೇರೆ ಒಂದು ಬತ್ತಿನ ಮಾಯ ನನ್ನ ಭೂಮಂಡಲ ಡಾಪಿನ ಅಧರ್ಮನಲ್ಲಿಪುಡು ಧರ್ಮನು ಉರಿಪುಡು ಬನ್ಪುನ ಮೂಜು ಮೂರ್ತಿಲಿನ ಮನಮೆಚ್ಚ ಒಂದು ಮಾಡತ್ತುಂಡ ಮಹಿಷಮರ್ದಿನಿ ಗುಂಡತ್ತುಂಡ ಹಮ್ನೂರು ಅಗ್ನಿಡಿ ಅಗ್ಗಿಗೊರತಿ ಜಲಪುನ ಜಲಪಂಪವನ ತೀರ್ಮಾನ ಬತ್ತೊಂದು ಕಪಟಗೆ ಕಲ್ಲೊಟ್ಟಿ ಮೊರ್ಲುಗು ಪೊಸಭೂತ ಮರ್ಲಗು ಮೈಯಂತಿ ಬನ್ಪ ಒಂದು ತೂಟುಗೊಬ್ಬುಣ ತೂಕತ್ತೆರೆ ಬನ್ಪುಚಿತಿನ ಪುರಾಪುಡು ಮೇರೆ ಒಂದು ಬತ್ತಿನ ಚಿತ್ತಿನ ಸತ್ಯ ಮಂಗಾರದ ಕೊಂಗನಾಡು ಅಜುಪಜಂತಿ ಮರಕಲೆರನು ಮುಪ್ಪಜಂತಿ ಮರಕಲೆರು ಮಲ್ಪಾದ ಎಲ್ಲಕೋಂಗೆ ಮಲ್ಲಕೋಂಗೆ ದೇವದೇಸಿಂಗಿ ಬಬ್ಬುಲ್ಲು ನರಸಿಂಗ ಮೂಜಿ ಮರಕಲೆರು ಪಡವುದ ಸಿರಾವುಗು ಪೋಪುಂಚಿತ್ತಿನ ಕಾಲಡು ಚಂದನದ ಬೊಮ್ಮೆಡು ಉದಿತ್ತು ಬತ್ತಿನೇಳದವರ ಪೊರ್ಲುಗು ಪೊರ್ಲು ತಪ್ಪೆ ಪೊಸತ್ತಾದು ಪೊಸಪ್ಪೆ ಸತ್ಯಗೂ ಸತ್ಯದೇವತೆ ಬನ್ಪುನ ನಾಮಾಂಕಿತ ಧಾರಣೆ ಮಲ್ಪ ಒಂದು ಬಳಕಾಯ್ದ ಹುಟ್ಟು ತೆನಕಾಯ್ದ ಕಟ್ಟು ಪ್ರಕಾರವಾದ ಮಣೇನು ಸಾವಿರ ಸೀಮೆಗೆ ಬನ್ನಗ ಮಹಾಲಿಂಗೇಶ್ವರ ದೇವರಿಗೆ ಮಾಯದ ಭೇಟಿ ಕೊರಂದು ನಲಚಂಡ ಮುಂಡೆನ ರುಂಡನೆ ಚೆಂಡಾಡಗಬಹುದು ಭದ್ರಕಾಳಿ ವನ್ಪುಚಿತನ ಪುರಾಪ್ಪು ಮಣೇನು ಸಾವಿರ ಸೀಮೆಡು ಒಂಜು ತಿಂಗಳ ಸೇವಿನ ಸಾಂಗೆ ಮಲ್ತು ಮತ್ತಿನ ಅಪ್ಪ ಚೆಂಡದ ಕಂಡದ ಅಧಿಕಾರನ ತಾನು ಬತ್ತೊಂದು ಬಳ್ಳೂರು ಗುತ್ತುಗು ಬನ್ನಗ ಸಂಕರ ಪೂಜೆ ದಿನ ಕಟ್ಲೆಡು ತುಂಗಾಂದ ಉಜ್ಜಲ್ಡು ಪೇರಬಣ್ಣನು ಮಾಯಷ್ಟು ಸ್ವೀಕಾರ ಮಲ್ತು ಮತ್ತಿನ ಮಾಯ ಅಮ್ಮುಂಜ ಗುತ್ತು ಮೋಹದ ಗುತ್ತು ಗುಂಟದೂಮನ ಕಟ್ಲೆಡುಗು ಬನ್ನಗ ತಾರಿದ ಕುಬಿಡು ಕುಲುದು ತಂದೇಳ್ದ ಕಲಿ ಕೆಲಪುಲ್ಲ ಬಂಟನು ಮಾಯಡು ಸ್ವೀಕಾರ ಮಲ್ತು ಮತ್ತಿನ ಅಪ್ಪೆ ಮಿತ್ತ ಕಾಂಬೋಡಿ ತೀರ್ಥ ಕಾಂಬೋಡಿ ಹಲವಾರು ಕಡಿಟು ಕೆಲವಾರು ಪುಂಚ ನಿರ್ಮಿತ ಮಲ್ಪಾದು ಪದಲಿಡ್ದು ಪದಲಿ ಸ್ಥಾನಮಾನ ಮಾತ ಪಗತೊಂದು ಒಂದೊಂದು ಪವಿತ್ರವಾಯಿನ ಧರ್ಮತ್ಯ ಪುಣ್ಯತ್ತಿನ ಜಾಗೆ ಹಿರಿಯ
ರಾಜ್ಯ ಕೂಡಿ ತಲಟು ಅಪ್ಪೆ ಉರುವಾಡು ಕಗ್ಗಾರ ಗೋಪ ಒಂದು ಕೈ ಸನ್ನೆ ಬಾಯಿ ಪಗರಿ ಮೂಲಕ ತಾರುಲ್ಯ ಪಂಪುನ ಬಲಭಾಷೆನ ಕೊರದು ಇರುವಾಡು ಅಗ್ನಿಹಾವತಿ ಪ್ರಕಾರ ನೂತನ ಗಂಡಗಣಕ್ಕೆ ಸದುತ್ಕಾರ ಕೊರದು ಮುತ್ತಾಡು ಸಿರಿಕೂಟದು ಸಿಂಗಾರವಾದ ಕದ್ರಮುಡಿ ಏರೊಂದು ಕೈಟು ಅಪ್ಪೆ ಮಮ್ಮಾಯನ ದುಂದಿ ಧಾರಣೆ ಮಲ್ತೊಂದು ಬಲ್ತ ಕೈಟು ನಾಗಬೆತ್ತನೆಯ ಧಾರಣೆ ಮಲ್ತೊಂದು ಬರ್ಪುಂಚುತ್ತಿನ ಪುರ್ತುಗಳಿಗೆ ಆ ಪ್ರಕಾರ ಎಂಗ್ಲಂತೆಂಗಲ ಮಿತ್ತ ಸ್ವಾಮಿನ ಅಪ್ಪಣೆ ಪತ್ತೊಲ್ಲಿ ತೀರ್ಥಭೂಮಿ ತಾಯಿನ ಆಧಾರಣದ ಮುದ್ದಿವಲ್ಲಿ ಪೂರ್ವ ಹಿರಿಯಾಗಲ ಧರ್ಮದಂಚಿತುವಲ್ಲಿ ಭೂಮಿ ತುಂಬಿನ ನಾಗಬ್ರಹ್ಮಣ್ಯ ಸಾರಥ್ಯ ಮಲ್ಪಲೆ ಭಕ್ತರು ಪಾಡಿನ ಪೋಟು ಪತಿಪೂರ್ಣ ಪದ್ನಾಚಿಕ ಮೂಜಿಕನ್ನ ಅಪರಾಧ ಸ್ವೀಕಾರ ಮತ್ತೊಂದು ಎನ್ನ ರಣವು ಕೂಡ ಬರ್ತದು ಎನ್ನ ಸಿರಿ ಸಿಂಗಾರ ಸ್ವೀಕಾರ ಮಲ್ತೊಂಡೆ ಅಥವಾ ಅಪ್ಪಗ ಎನ್ನ ಫಲಿ ಮಾದೇ ಬತ್ತ ಗಡವಡ್ಡ ತಿಂಗಳಿಗೆ ಪುರಾಳು ಸೀಬೇಡು ಬಂಟದು ಮನ ಕಟ್ಲೆನ ಬತ್ತದ ಬೇಯ್ದೆ ಅಮ್ಮಂಜೆ ಗೊತ್ತದ ಮರ್ಯಾದೆ ನೋಡಿ ಪಾತ್ ಕೊಡ್ದು ಅಮ್ಮಂಜೆ ಗೊತ್ತಡು ಬಂಟದು ಮನ ಕಟ್ಲೆಡು ಪುರಾಳು ಉಲ್ಲದಿಗೆ ಬೇಟಿನ ಕೊಡ್ದು ಮಾ ಮೆರೆಂದು ಬತ್ತದು ದಿಕ್ಕ ದೇಶ 4 ಜೇಟ್ಲ ಕಟ್ಲೆನ ಪೆರೆ ಬಂದು ಬತ್ತದು ಇನ್ನೊಂಜೆ ಮಣ್ಣಗ ಬಣ್ಣಗ ಅಡ್ಡ ಜಲ ಬಿತ್ತು 4 ಪತ್ತದ ಬತ್ತದಿ ದಾನ ಹಿರಿಯಾಕಲ ಬಾಯಿತ ಒಕ್ಕಿಡು ಮಾಯನ್ ಬೇರಿ ಬತ್ತದ ಬತ್ತು ಈ ಮನ್ನಡು ಹೊಸಪ್ಪ ತೀರ್ಮಾನ ಪಡೆಯುವುದು ಇನ್ನು ಬೋಡಾ ಪಡೆಂಚಿತನ ಮನೆ ಮಂಚನ ಒಲಕೊಂಡೆ ಇನ್ನು ಕುಟುಂಬದ ಅಧಿಕಾರ ಉಡುತ್ತಂಚಿನ ಕಲ್ಲೊಟ್ಟಿ ಬಂದಿರಲು ಏಳ್ಗುಡಿ ಚಾಮುಂಡಿ ಕತ್ತಲೆ ರಾವಂಕದ ಮಾಶಿನ ತಿಮ್ಮದಿ ಒಂದು ದುಂಬುದ ಸಭೆ ಅಧಿಕಾರ ಬೋಡ ಪಂಡದು ಮಾಯ ಆನೆರ್ ದಿನ ಮಟ್ಟ ನಿಖಿಲ ಮತ ಮೆರಪ ಒಂದು ಮಾಯ ಮೆರ ಒಂದು ಇಂತನ ಸುಮೂತ ಪ್ರಥಮದ ಸೇವನೆ ಸ್ವೀಕಾರ ಮಾಡ್ತಿಗಳಿಗೆ ಅಪ್ಪ ದೇವರನ್ನ ಅಪ್ಪಣೆ ಪಡಕೊಂಡೆ ಧರ್ಮಪುರ ಮುಂಡಂಚಿನ ಮುಹೂರ್ತದ ಶುಭ ಮುಹೂರ್ತದ ಗಳಿಗೆ ಎನ್ನ ಫಲಿ ಮಾದೇವತ್ತು ಗಡವಡ್ಡು ಒಳಗೆತ್ತರು ರಾಜ್ಯದ ಹೇಳಿಕೆಯನ್ನು ಬಿಡುಪ ಸಂತೋಷ ದೇವರಿಗೆ ಕೈಯೇರಿದ ಕಾಣಿಕೆಯನ್ನು ಸಂದಾಯ ಮಾಡ್ತಾನೆ.
ದುನ್ನ ಬಣ್ಣ ಕೇಂದು ತಡ್ಮರಕರ ಅಂಜುಕೊಂಡೆ ಪೇರು ನಿಕಲ ಕೈಟ್ ಸಂತೋಷ ಒಳಕೊಂಡೆನ್ನ ಈ ಮನ್ನುಡು ಹೃದಯ ಸಂಪು ಒಳಪಡಂತ ಲೆಕ್ಕಾಚಾರ ಜಿದೇನ್ ಬೆರಪಾದ ಅಪ್ಪ ಜಿದೇಕ್ ಒಂಜುಕೊಂಡೆ ಪೇರ್ನು ತನವೈಪು ಒಂಜಿ ಲೆಕ್ಕಾಚಾರ ಮಲ್ದಾರ ಅಪ್ಪಗ ಲೆಕ್ಕಾಚಾರ ಮಲ್ತಿದ್ದೀರ ಗಲಿಗೆಡು ಭಕ್ತಿನ ನಿಖಲು ಮುಟ್ಟದ ಕೊಟ್ಟು ಒಂಜುಕೊಂಡ ಪೇರ್ನು ಸಂತೋಷನ ಒಳಕೊಂಜಿರಗಳಿಗೆ ಅಪ್ಪ ಕೇನಂಚದ ಕೇನ್ ವಿಚಾರ ಕೇನಂತ ಬರಡೇನು ಅಪ್ಪಗ ಸೋದರ ಸಂಬಳ ಮಗರನು 60 ದಾರ ಮೆತ್ತ ಕೊರ್ಲಗ ಸಾಲರ ಸಂಬಂಧ ಬರಿ ಬಂದರೆ ಕೇಂದು ದಾರ ಮೈಪುಳಿ ಸತ್ಯಪತಿ ಸಂಸಾರನು ಚಾವಡ್ಡ ಮೆರಪಾದ ಕೊರದು ಉಭಯ ತರದ ಅಡೆತಡೆ ಬರದಲೆಗಣಿ ಸಂಸಾರದ ಪಾಲಕ ಭಾಗ್ಯ ದೈವಾದಿತ್ತದು ಸದಾ ಕಾಲಕ್ಲೇನು ರಕ್ಷಣೆ ಮಂತ್ರ ಕೈದಿಲ್ಲ ఆపణించిన వేలేపోవడం అంచిన గలిగే బత్తలు ఎక్కడ పుడుతూ అరిపత్త అన్ని వెళ్తారు పూపత్త ఉండు మళ్తారు ఆ నీరు పత్తని లేపడ దైవ ಎಲ್ಲ ಸೇವೆಗೆ ದೀತನಿಂದ ಬಲಿಂಜ ಪೋಣೆ ಗಿಂಡೆಗೆ ಪೂವರಿ ಬಿಡೋನೆ 4 ನೆಮಪೋಣೆ ಸಂತೋಷ